ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮಸ್ಕಾರ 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 ನಮ್ಮ ಟಿವಿದ ಮೋಕ್ಯದ ವೀಕ್ಷಕರಿಗೆ ನಿಕಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪುನಂಚಿನ ನಮಸ್ಕಾರ ಬಂದುಲೆ ಒಂಜಿ ಕಿದೆಟ್ ಏತೋ ಬೋರಿ ಮುಂಡುಲುಪ್ಪ ಅಂಡ ಇಟ್ಟು ಒಂಜಿ ರಡ್ಡು ಮಾತ್ರ ಕರ್ಬಾ ಸೀಜಿನ ದಿಡಿಂಬೆ ಆಪಿನಿ ಅಂಚನೆ ಏತೋ ಸಾರಜನಕ ಕಲಾವಿದರು ಆವಡ್ ಬಂದು ಆಸೆ ಪುಂಡು ಅಂಡ ಒಂತ ಜನ ಮಾತ್ರ ಕಲಾವಿದರ ಆಪಿನಂಚಿನ ಅವಕಾಶನ ಗೆತನುವೇರು ಎಂಕೊಂಜಿ ಪಾತ್ರ ನೆನಪಾಪುಡು ಕಾಸಿತ್ತಿ ಪೆಟ್ಟಿಗೆ ಕಾಶಿ ರಾಮೇಶ್ವರಗೆ ಪೋಯರಾಪಚಿ ಅಡೆಗೆ ಪೋಡು ಪಂದಾಂಡಲ ಯೋಗ ಭಾಗ್ಯ ಬೋಡಾಪುಣ್ ಅಂಚನೆ ಕಲಾವಿದರು ಆವಡು ಪಂದ ಮನಸ್ಸು ಮಲ್ತನ ಕಲಾವಿದರ ಆಪಿನತ್ತು ಅವೇನು ಆ ಶಾರದಾ ಮಾತೆ ಒಲಿಂಡ ಮಾತ್ರ ಅಕಲು ಕಲಾವಿದರಾಯರ ಸಾಧ್ಯ ಅಂಚಿನ ಶಾರದೆ ಮಾತೆ ಒಲಿದಿನ ಏತೋ ಪ್ರತಿಭಾವಂತ ಕಲಾವಿದರು ನಮ್ಮ ನಡುಟುಲೇರು ಅಕ್ಲೆಗೆ ವಿಶ್ವಮಾನ್ಯತೆಯನ್ನು ಕೊರ್ಪಿನಂಚಿನ ಪ್ರಯತ್ನ ಮಲ್ಪೊಡಾಪುಣು ಒಂದೊಂದು ನಿರಂತರವಾದ ಆಪಿನಂಚಿನ ಪ್ರಯತ್ನ ಎಲ್ಲಿಯ ಪ್ರಯತ್ನ ಮಲ್ತೊಂದು ಪುನವು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಅದು ಪುನಂಚಿನ ನಮ್ಮ ಟಿವಿ ಕಾರ್ಯಕ್ರಮದ ಮುಖಾಂತರ ಬೇತೆ ಬೇತೆ ಸಾಮರ್ಥ್ಯದ ಕಲಾವಿದರೇನು ಟಿವಿದ ಮುಖಾಂತರ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ಯೂಟ್ಯೂಬ್ದ ಮುಖಾಂತರ ಇಡೀ ಜಗತ್ತಿಗೆ ಪರಿಚಯ ಮಲ್ತು ಕೊರ್ಪಿನಂಚಿನ ಕಾರ್ಯಕ್ರಮ ನೆಟ್ ಇನಿ ತುಳು ರಂಗಭೂಮಿ ಪುನಂಚಿನ ಪ್ರಬುದ್ಧ ಕಲಾವಿದರನ್ನು ನಿನಗೆಲ್ಲ ಕಂತದು ಎದುರು ಕಂತದು ಉಂತವನಂಚಿನ ಪ್ರಯತ್ನ ಮಲ್ಪುನಂಚಿನ ಹೊಸ ಕಾರ್ಯಕ್ರಮ ನಿಖಲು ತೂವೊಂದು ಪುನು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿ ಪಾಲೆ ಬಲ ಕೊರ್ತಿನಕ್ಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಆಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಯಾನ್ ಇತ್ತರೆ ಪಂಡಿಲಕನೆ ನಮ್ಮ ಸುತ್ತಮುತ್ತ ಉಪ್ಪುನಂಚಿನ ಪ್ರಬುದ್ಧ ಕಲಾವಿದರೇನು ಅಕ್ಲೆಗೆ ಬೋಡಿತಿನಂಚಿನ ವಿಶ್ವಮಾನ್ಯತೆಯನ್ನು ಕೊರ್ಪಿನಂಚಿನ ಪ್ರಯತ್ನಡು ಬಾರಿ ಮುಖ್ಯವಾದ ಬೋಡಿತಿನದಾದ ಪಂಡ ಆ ಕಲಾವಿದರೇನು ಅಜಾತದ ದೆಪ್ಪು ನಾವು ಅಂಚನೆ ಒಂಜಿ ಕೆಲಸ ಮಲ್ಪುನು ಸಾಮಾನ್ಯದ ಕ್ಲೆಡದು ಸಾಧ್ಯನೇ ಇಜ್ಜಿ ಐಕ್ ಈ ಒಂಜಿ ರಂಗಭೂಮಿಡು ಅನುಭವ ಐತಿನಕ್ಲು ತೂದು ಅವೆನು ಅಭಿಪ್ರಾಯ ಕೊರ್ಪಿನಕ್ಲು ಬೋಡಾಪುನು ಈ ಕಾರ್ಯಕ್ರಮದ ಭಾಗ್ಯದಾದ ಪಂಡ ಇನಿ ನಮ್ಮ ತುಳು ರಂಗಭೂಮಿಗೂ ಅಂಚನೆ ಚಿತ್ರರಂಗಗೂ ಮಹಾನ್ ಕಾಣಿಕೆಯನ್ನು ಕೊರ್ತಿನಂಚಿನ ಈ ರಡ್ಡು ರಂಗೋಡ್ಲ ವಿಶೇಷವಾಯಿನಂಚಿನ ಒಂಜಿ ತಿರುವುನು ಕೊರ್ದು ಇಡೀ ಜಗತ್ತು ನಮ್ಮ ರಂಗಭೂಮಿ ಬಕ್ಕ ಚಿತ್ರರಂಗನು ತೂಪಿಲಕನೆ ಮಲ್ತಿನಂಚಿನ ರಡ್ಡು ಜನ ಮಲ್ಲ ಸಾಧಕರು ಎಂಕಲ್ನೊಟ್ಟಿಗೆ ಉಲ್ಲೇರು ಪಂಪಿನ ವಿಶೇಷವಾಯಿನಂಚಿನ ವಿಷಯ ಈ ರಡ್ಡು ಜನ ಸಾಧಕರನಕ್ಲೇನು ಎಂಕಲು ಮೋಕೆಡು ಎದುಕೊನೊಂದುಲ್ಲ ಎನ್ನೊಟ್ಟಿಗೆ ಉಪ್ಪನಂಚಿನ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಇರುವೆರೆಗ್ಲ ಈ ಕಾರ್ಯಕ್ರಮಗೂ ಮೋಕ್ಯದ ಅಂಚನೆ ಗೌರವದ ಸ್ವಾಗತ ಸುಸ್ವಾಗತ ಅಂಚನೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬತ್ತು ಸೇರಿದಂಚಿನ ಮಲ್ಲ ಬಿನ್ನೇರು ನಟೆ ನಿರ್ದೇಶಕೆ ಅಂಚನೆ ನಿರ್ಮಾಪಕರ ಆದುಪ್ಪನಂಚಿನ ಶ್ರೀ ಸೂರ್ಯೋದಯ ಪೆರಂಪಳ್ಳಿ ಮೆರೆಗ್ಲ ಈ ಕಾರ್ಯಕ್ರಮಗೂ ಮೋಕ್ಯದ ಸ್ವಾಗತ ಸುಸ್ವಾಗತ ವೇದಿಕೆ ಮಿತ್ತು ನಮ್ಮ ಒಟ್ಟಿಗೆ ಬತ್ತು ಉಂತಿದಿನಾರು ನಮ್ಮ ತುಳು ಚಿತ್ರರಂಗಗೂ ಮಲ್ಲ ಕಾಣಿಕೆಯನ್ನು ಕೊರ್ನಂಚಿನ ನಿರ್ದೇಶಕರು ಅಂಚನೆ ನಿರ್ಮಾಪಕರಾಯನಂಚಿನ ಇಸ್ಮಾಯಿಲ್ ಮೂಡ್ಶೆಡ್ಡೆ ಅರೆಗೆ ನಮ್ಮ ಮಾತೆನಲ್ಲ ತಾಟಿದ ಮಾನಾದಿಗೆಯನ್ನು ಕೊರದು ಅರೆನ ವೇದಿಕೆಗೆ ಎದುಕೊರೊಂದಿಲ್ಲ ಮೇರು ಮಲ್ತಿನಂಚಿನ ಒಂಜಿ ಮಲ್ಲ ಮ್ಯಾಜಿಕ್ ದಾದ ಬಂಡ ನಮ್ಮ ಎದುರು ಕುಲ್ದಿನಂಚಿನ ರಡ್ಡು ಜನ ಮಲ್ಲ ಸಾಧಕರು ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚನೆ ದೇವದಾಸ್ ಕಾಪಿಕಾಡ್ ನಮಗೆ ಮಾತ ಗೊತ್ತಿತ್ತಿಲ್ಲಕನೆ ಅಕ್ಲು ರಡ್ಡು ಜನಲ ಒಂಜಿ ಪಾಸಿಟಿವ್ ಕಾಂಪಿಟೇಷನ್ ಇತ್ತಿನಕ್ಲು ಅಕ್ಲು ಬನ್ನೊಂದುಲೇರು 6 ಗಂಟೆ ತಾಂಡು ಮಲ್ತಾನೆ ಯಾನು 1 ನಿಮಿಷ ಮಲ್ಪೆ ಇರ್ನ ಗಂಟೆ ಹಿಡ್ದು ಮಲ್ಲ ನಿಮಿಷ ಎನ್ನ ಅಂಚನೆ ಮಾಮು ಮಲ್ತಾನೆ ಮಾಮುಗೊಂಜಿ ಮಾಮಿ ಒಂದು ಮಲ್ಪೆ ಅಂಚ ರಡ್ಡು ಜನ ಬಾರಿ ಪೊರ್ಲುಡು ನಮ್ಮ ತುಳು ರಂಗಭೂಮಿನ ಬುಳೆಪಾದಿನಕ್ಲು ಮೊಕ್ಕಳು ರಡ್ಡು ಜನಲ ಒಂಜೇ ಪಿಕ್ಚರ್ ಬರ್ಪೇರು ಪನ್ಪಿನೇನು ಏರ್ಲ ಎನ್ನರ ಸಾಧೇಜ್ ಅಂಡ ಅಂಚಿನ ಒಂಜಿ ಮ್ಯಾಜಿಕ್ಕನ್ನು ಮಲ್ತಿನಂಚಿನ ನಿರ್ದೇಶಕರು ನಿರ್ಮಾಪಕರು ಎಂಕಲ್ ನೊಟ್ಟಿಗೆ ಮೇರು ಮೆರ್ನ ಹೊಸ ಚಲನಚಿತ್ರ ಆದುಪ್ಪನಂಚಿನ ಭೋಜರಾಜ್ MBBS ನೆಟ್ ವಿಜಯಣ್ಣನು ಬಕ್ಕ ಕಾಪಿಗಾಡ ಮಾಸ್ಟರ್ನು ಇರುವರೆಲ್ಲ ಒಟ್ಟು ಸೇರಿದು ಆ್ಯಕ್ಟಿಂಗ್ ಮಲ್ಪನಕ್ಲೆ ಮಲ್ತೇರು ಇರೆಗೆ ಅಭಿನಂದನೆ ಕೊರೊಂದುಲ್ಲೆ ಸಮಸ್ತ ರಂಗಭೂಮಿ ಬಕ್ಕ ಚಿತ್ರರಂಗದ ಪರವಾದ ಅಣ್ಣ ಸ್ವಾಗತರಿಗೆ ಕಾರ್ಯಕ್ರಮಕ್ಕೂ ರಡ್ಡು ಪಾತ್ರ ಈತ ಶ್ರೀಯುತ ಇಸ್ಮಾಯಿಲ್ ಮೂಡ್ಶೆಡ್ಡೆ ಮೇರೆ ಹಿಡಿದು ನಮಸ್ತೆ ಭೋಜರಾಜ್ MBBS ಊಟ ಟೈಮ್ ಬಕ್ಕ ಬಳೆದೇರಿ ಪಲ್ಲೆ CPL ಒಂದನ್ನು ತೂದು ತೆಲ್ತಿದಲ್ಲಿ ಸಾಕಾಂಡ್ರಿ ಅಂಚೆ ಬುಳಿಪೆರ ದಾಲ ತಿಕ್ಕಿಜಿ ಅಂಚೇಳಿ ಬುಳಿಪೆರ ಬೈದೆ ಇಂಚಿನ ಒಂದು ಕಾರ್ಯಕ್ರಮಗೋರ್ನ ನಮ್ಮ ಟಿವಿಗೆ ಅಭಿನಂದನೆಗಳು. ಎಸ್ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ವೆರಿ ಮಚ್ ಇಸ್ಮಾಯಿಲ್ ಜಿ.
ಸರ್ ಮೇಲೆ ಬಂದುಲೆ ನಮ್ಮ ಹಿರಿಯರು ತೆರೆದು ಎಡ್ಡೆ ಅನುಭವದ ಒಂಜಿ ಪಾತ್ರ ಪಂತಿನದು ಆದ ಪಂಡ ಜೋಕ್ಲೆಗೆ ಬೋಡಾದು ಆಸ್ತಿ ಮಲ್ಪನತ್ತು ಜೋಕ್ಲೆನೆ ಆಸ್ತಿ ಮಲ್ಪನ ದಾಯ್ ಪಂಡ ಗೊತ್ತಿಜ್ಜಂದೆ ತನ್ನಾತಿಗೆ ಆಸ್ತಿ ಬತ್ತಂಡ ಜೋಕ್ಲೆನ ಆ ಮನಸ್ಸೇ ಹಾಳವು ಅಕ್ಕನ ಜವಾಬ್ದಾರಿಯೇ ತತ್ತದ ಪೋವು ಇಂಚಿನ ಮಾತ ವಿಷಯನು ನಮ್ಮ ಎದುರುಗದಿಯರ ಬರಂದುಲೇರು ಕಲಾ ತಂಡ ಅಕಲೆ ಬಂದಲೆ ಸ್ಟಾರ್ಸ್. ಗುಡ್ ಮಾರ್ನಿಂಗ್ ಅಂಕಲ್. ದಾದೆ ನಡ್ಸಮ್ಮ ಇರಿಗೆ ಏತು ಸಲ ಪನ್ಪುನಿ ಎಂಕ್ ಇಂಗ್ಲಿಷ್ ಬರ್ಪೂಜಿಂದು ಕುಡಲ ಇರು ಇಂಗ್ಲಿಷ್ ಟೇ ಪಾತಿರೋರತ್ತೆ ಯಾನಿರಡ ಇಂಗ್ಲಿಷ್ ಪಾತೆರ್ ನತ್ತ ಅಂಕಲ್ ಯಾನಿರೆ ನಮಸ್ಕಾರ ಪಂಡಿನಿ ಅಂದೆ ಅವಂದು ನಮ್ಮ ಅಯ್ಯಂತಿಯರ ಮಲ್ಲ ಡಾಕ್ಟರ್ ಬೈಜರೆ ಅನ್ನ ಅಂಕಲ್ ಮಲ್ಲ ಡಾಕ್ಟರ್ ಅಮೇರಿಕಾಗ ಪೋತೇರ್ ನನ್ನ 15 ದಿನ ಇರ್ ನಯ್ಯನು ಯಾನೇ ತೂಪಿನಿ ಅಂಚದಾಲ ಆ ಆರೋಗ್ಯ ಹೆಚ್ಚು ಕಡಿಮೆ ಅಂಡ ಯಾನ್ ಡಾಕ್ಟರ್ನ ಕಾಲ್ ದ ಕಾಂಟ್ಯಾಕ್ಟ್ ಇಡುಪ್ಪತ್ತೆ ಅರೆ ತೆರಿಪಾವೆ ಇರ್ದ ಅಲ ವರಿ ಮನ್ಪುಡ್ಚಿ ಅಂದು ನಡ್ಸಮ್ಮ ಅಯ್ಯೇ ಹಾಸಿಗೆಡು ಪುರಿ ಬಕ್ಕ ಎನ್ನ ಜೀವನೇ ಬೊಡ್ಚಿಂದ ಆತುಂಡು ಅವಂದು ಎನ್ನ ಅಯ್ಯದ ಪರಿಸ್ಥಿತಿ ತೆಂಚೊಂಡು ನಡ್ಸಮ್ಮ. ಅರೆ ಈಡ್ದಾದೆ ಅಂಕಲ್ ಯಾನಿತೆ ಬತ್ತಿನಾತೆ ಇರ್ ನಯ್ಯೆ ಪಂಡ ಇಲ್ಲದೆ ಜಮಾನೇರ್ ದನಿನ ಮಿತ್ತು ಇರೆಗೆ ತೊಂಜಿ ಮೋಕೆ ಸರಿ ಸರಿ ಪೊರ್ತಾಂಡ್ ಇರ್ ನಯ್ಯಗೆ ಇಂಜೆಕ್ಷನ್ ಬೊಕ್ಕ ಟ್ಯಾಬ್ಲೆಟ್ಸ್ ಕೊರ್ದು ಬರ್ಪೇನೆ ಅವಂದು ನಂದಿನಮ್ಮ ಅಣ್ಣ ಈರ್ದಾಗ ನಿಜ ತೂಪಿನಿ ತುಲ ಮಗ ಪ್ರಸಾದ್ ಈ ಏರು ಈತ್ ಮಲ್ಲ ಇಲ್ಲದ ಅಯ್ಯನ ಎಲ್ಲಿಯ ಮಗೇತ ಈ ಒಂಜಿ ಬೇಲೆದಾನು ಅನ್ನ ಅಂದಲೆತ್ತ ನಿನ್ನಂಚಿನ ಮೆಗ್ಗಿಯನ್ನು ಪಡೆಯರೆ ನಿನ್ನ ಅಣ್ಣೆ ಏತು ಪುಣ್ಯ ಮಂತು ಈರ್ದಾದನ್ನ ದ್ವೇ ಪಾತರ ಪನೊಂದು ಎನ್ನ ಕನ್ನಡಿ ನೀರು ಬರ್ಪವರು ಪುಲಿಪೆರ ಬಲ್ಲಿ ಮಗ ಪೂರ ಜೋಕುಲು ಶಾಲೆ ಪೋಂದುಲ್ಲೇರತಾ ಪೋ ಅಕುಲು ಕಾತೊಂದುಲ್ಲೇರು ನಿಕ್ ಏರಿಜ್ಜಿನಲ್ಲ ನಿನ್ನ ಅಣ್ಣೆ ಒಟ್ಟಿಗೆ ಇಜ್ಜಿನಲ್ಲ ಯಾನ್ ನಿನ್ನೊಟ್ಟಿಗೆ ಅಯ್ಯ ನಿನ್ನೊಟ್ಟಿಗಿಲ್ಲೇರತಾ ಪೋ ಬ ಪೋ ಅವನ್ನ ಶಾಲೆಗೆ ಹೋದರ್ಪ ಬಾಯ್. ಅಂಕಲ್ ಅಂಕಲ್ ಅದೇ ನರಸಮ್ಮ ಅಯ್ಯಗ ಈರ್ ನಯ್ಯನ ಕಂಡೀಷನ್ ಒಂತೆ ಸೀರಿಯಸ್ ಆದುಂಡು ಯಾನ್ ಡಾಕ್ಟರ್ಗ್ಲ ಕಾಲ್ ಮಂತೆ ಆರ್ ಪಂಡಿನ ಮಾತ್ರ ಟ್ರೀಟ್ಮೆಂಟ್ ಲ ಮಂತೆ ಅಂಚನೆ ಸಿಂಗಾಪುರ್ ಡುಪ್ಪುನ ಮಗೆಲ ಡೆಲ್ಲಿ ಡುಪ್ಪುನ ಮಗಲೆಗ್ಲ ಫೋನ್ ಮಂತ್ ಬರ್ರೆ ಬನೀರ ಬಂಡೇರಿ ಈರಂಜಿ ಫೋನ್ ಮಂತ್ ಬಲೆ ಯಾನಕ್ಲೆ ಫೋನ್ ಅಂಪೆ ನರಸಮ್ಮ ಅಯ್ಯಗದ ಅಲಾರಲ್ಲಿ ನರಸಮ್ಮ ಅಯ್ಯ ಪಂಡೆನ ಜೀವ ಅಯ್ಯಗದ ಅಲಾರ ಬಲ್ಲಿ ಅಯ್ಯಂದು ಬಲ್ಲಿ ಯಾನ್ ಫೋನ್ ಮಂತ್ ಬರ್ಪೆ ಬತ್ತನ ಭುಜಂಗ ಬಲ ಅಂದು ವಕೀಲರೇ ಇರ್ ಬರ್ರೆ ಬಂದಿತ್ತರ್ಗೆತೆ ಅಂಚ ಬತ್ತೀನಿ ಡಾಕ್ಟ್ರು ಫೋನ್ ಮಲ್ತುತ್ತೇರು ನಿನ್ನ ಅಯ್ಯನ ಕಂಡೀಷನು ಒಂದೇ ಕ್ರಿಟಿಕಲ್ ಆದುಂಡು ಅಂಚ ನಿನ್ನನ್ನು ಬರ್ರೆ ಬಂಡಿನಿ ಅವಂದು ಅಯ್ಯನ ಜೋಕಲೆ ಫೋನ್ ಮಲ್ತಾನ ಬರ್ರೆಗೆ ಅಂದು ವಕೀಲರೇ ಅಕ್ಲೆ ಕಾಂಡೇನೆ ಫೋನ್ ಮಂತೆ ಇತ್ತೆ ಪೊರ್ತಾಣತ್ತೆ ನನ್ನದಾನೆ ಬತ್ತು ಬಿಡುವರು ವಕೀಲರೇ ಭುಜಂಗ ನಿನ್ನ ಪಪ್ಪನ 2 ಪೇಪರ್ ಉಂಡು ಅವಕ್ಕೆ ನಿನ್ನ ಸೈನ್ ಅವರೆತ್ತನತ ಅದೇ ವಕೀಲರೇ ಅಯ್ಯನ ಜೋಕುಲಿತ್ತೆ ಬರ್ಪೇರತ್ತೆ ಅಕಲ್ಡನೆ ಸೈನ್ ಪಾಡವೆ ವಕೀಲರೇ ಭುಜಂಗ ಅಕಲ್ನತ್ತು ನಿನ್ನ ಪಾಡ್ರೆತ್ತೇನೆ ನಿನ್ನ ಅಯ್ಯನ ಮೊರೇನು ಬಂತು ಜರೆಂಡ ನಾ ಪಾಡು ವಕೀಲರೇ ಅಯ್ಯನ ಪರಿಸ್ಥಿತಿ ಈ ನಮ್ನೆ ಉಂಡು ಇತ್ತೆ ಬರೊಂದು ಬೋಡೆ ವಕೀಲರೇ ದಾಲ ಪುಜಿ ಮಾರೆ ಪಾಡು ಇಂದ ದಾಲ ಪೂಜತೆ ದಾಲ ಪುಜಿ ಪಾಡು
ಸರಿ ಸರಿ ನನ್ನ ಇಲ್ಲಂಚಿ ಪೋಲ ನಿನ್ನ ಅಯ್ಯನ ಜೋಕುಲು ಬತ್ತಿಬೇಕ ಯಾನೆ ಹಂಚಿ ಬರ್ಪೆ ಪೋಲ ಅದು ವಕೀಲರ ಇರ್ಲ ಅಯ್ಯನ ಸುಮಾರು ವರ್ಷಡ್ತು ಒಂದುಲ್ಲರ್ ಭುಜಂಗ ದಾಲ ಆಪುಜಿ ಯಾನುಲ್ಲೇತ ಈ ಮೂಲೆ ಪುರ್ತು ಮಂತಾಡ ನಿನ್ನ ಅಯ್ಯನ್ ತೂವರೆ ಏರುಲ್ಲೇರಲ್ಪ ಅಯ್ಯಗ ದಾಲಾಪು ಜೊತೆ ದಾಲ ಆಪುಜಿ ಪೋ ಔ, ಔ. ಆನಂದ್ ಯಾನೇ ಚಂದ್ರಿಕಾ ಇತ್ತೆ ರೀಚ್ ಆಯ್ತು ಎಲ್ಲಿಡ್ದು ಹಾಂ ಗೊತ್ತು ಆಂಜವನ ಮಗಲತ ಅಂಚ ಆಂಜವನ ಕಾರ್ಯ ಮನ್ಪೆರಿಡೆ ಬೈದೀನಿ ಎಂಕ್ ಮುಲ್ ಜಾಸ್ತಿನ ಉಂತರ ಪುಚ್ ಆಯ್ನಾತ್ ಬೇಗ ಏನ್ ಬರ್ಪೆ ಆಂಜ ಸೈಪುಡೆ ತ 13 ದಿನ ಎಂಕ್ ಮುಲ್ ಉಂತರ ಪುಚಿ ರಡ್ಡೇ ದಿನ ಅಲ್ಲಿ ಪಂಡ ದಿಲ್ಲಿಡೆ ನುಪ್ಪೆ ಗೊತ್ತಾಣತ ಹಾಂ ಬಟ್ ಪ್ಲೀಸ್ ಡೋಂಟ್ ಮೆಸ್ ಅಪ್ ಥಿಂಗ್ಸ್ ಓಕೆ ಐಲ್ ಬಿ ದೇರ್ ಸೂನ್ ಯಾ Okay, okay. Don't worry, I'll be there. Yeah, see you, bye. Boga Prasad? Yen challa? எனக்கு துணை கொத்தா புஜே யானி சொல்ல Anchade panpa Prasad? ಈರು ಎನ್ನೆಲ್ಲ ಬೊಬ್ಬಲ್ಲ ಬಿಡ್ದು ಡೆಲ್ಲಿ ಇಟ್ಕೊಳ್ದಾರು ಚಂದ್ರಕಾಂತ್ ಅನ್ನೆಲ್ಲ ಸಿಂಗಾಪುರ್ ಇಟ್ಕೊಳ್ದಾರು ನಿಕ್ಲಕ್ಕೆ ಇಂಕ್ಲನ ಜ್ಞಾನನೇ ಇಜ್ಜಿ Anchade panpa Prasad? ಏತಂಡಲ ಯಾನಿನ್ನ ಒಪ್ಪ ಪುಟ್ಟಿನಾಲತ ಹಾ ಪಲ್ಲಕ್ಕ ಅಣ್ಣೊಲ್ಲೇರು ಆರು ಉಲೈ ಉಲ್ಲೇರು ಓ ಏನಾರು ದುಂಬೆ ಬೈದೇನಾ ಬೈದಿನೆನ್ಸಿನ ಆರು ಮೂಲೆ ಪುನತ ಈ ಏರ್ನ ಬಗ್ಗೆ ಪನ್ಪುನು ಭುಜಂಗನ ಬಗ್ಗೆನಾ ಅಂದಂದು ಆರೇ ನನ್ನೆ ಆರನ பொருளெடுத்து பினாரு எனக்கு பொறுத்தா வந்துண்டு ஏன் போப்பே ಬತ್ತರಮ್ಮ ಅಂದು ಇತ್ತೆ ಬತ್ತಿನಾತ್ರೇನ್ ನಾ ಬತ್ತೋನ್ ಅವಂದು ಈ ರೊಟ್ಟಿಯ ಬತ್ತಿಲಕೊಂಡು ಯಾನ್ ನೋಡ್ತೀಯ ಬೈದಿನ್ ಎನ ಕಣ್ಣನಿ ಅವಳು ದಿಲ್ಲಿಡುಲ್ಲೇರ್ ಅರೆಕ್ಚು ವೋಕ್ ಶೆಡ್ಯೂಲ್ ಅನ್ಸಾರ್ ಬೈಜೇರ್ ಎಂಕ ಮೂಲು ಜಾಸ್ತಿನ ಉಂತರ ಪುಚಿ ಆಯ್ನಾತ್ ಬೇಗ ಮುಲ್ತರ ಪೋಡು ಈ ಕಿರಿಕಿರಿ ಮಾತೆಂಕ ಅವನ್ ಏಪ ಪೋಪೆನ ಮುಲ್ತರ దాదమ్మ అయ్యాన ఈ పరిస్థితి ఇట్లా పోయారా ఉండు పనిపరత్ ಈ ಇಲ್ಲದ ಬೇಲೆದ ಇಲ್ಲ ಕಡೆ ಉಪ್ಪು ಜಾಸ್ತಿ ಅಧಿಕ ಪ್ರಸಂಖ್ಯೆ ಏನೊಚ್ಚಿ ನಡಪಿ ಒಲ್ಲೆ ಬೇಳೆದಾಯ್ಗೆ ಮತ್ತೆ ಅಧಿಕ ಪ್ರಸಂಗ ಅಂದಂದು ಏನು ತಿರ್ಲಡ್ ರೀಚ್ ಆಯ್ನತ್ರಿ ಎನ್ನೀರೆ ಬೊಕ್ಕ ಕಾಲಂಪ್ ಸರಿ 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 ಆ ಪೊಪ್ಪನ ಮೋಕೆದ ಮಗಲು ಏನಾಡು ದುಂಬೆ ಬೈದನದೆ ರಕ್ಕಸೆದಿ ಏರಿಯಾ ರಕ್ಕಸೆದಿ ಯಾನತ್ತ ರಕ್ಕಸೆದಿ ಈ ರಕ್ಕಸೆ ಈ ಪೊಪ್ಪನ ಆಸಿನ ಉಲಯ ಪಾಡ್ರೆ ಬೈದಿನಲ್ಲಂದು ಎಂಕ್ ದುಂಬೆ ಗೊತ್ತುಂಡುದೆ ಈಲರ್ನ ಮಗೇನತ್ತ ಈಲ ಅಂಚನೆ ಆ ನರ್ದಾಸ್ತಿ ನುಲೆಪಾಡನು ಸಿಂಗಾಪುರ ಬಿಸ್ನೆಸ್ ಪಾರ್ಟಿ ಜನ ನಿನ್ನದಲ್ಲ ಗೊತ್ತಿಜ್ಜಿ ಬಂದು ಏನದನದೆ ಪೊಪ್ಪಡ ಮಸ್ಕಬಾಡೊಂದು ಅರ್ನ ಕಾಸರ ಪೀಂಕಾದು ಡೆಲ್ಲಿ ನಾಲೇನು ಫ್ಲಾಟ್ ಪಾಡ್ದ ರಾಂಡಿಲಕ್ಕ ಮೆರೆಯೊಂದುಲತ್ತ ದಾಲ ಗೊತ್ತಿಜ್ಜಿ ಬಂದು ಏನದನದೆ ರಕ್ಕಸೇದಿ ತುಲ ಗಾಡಿ ರಕ್ಕಸೆ ಎಲ್ಲ ತಂದುಲ್ಲ ಅಂತದೆ ಈ ರಕ್ಕಸೇದಿ ನಿಖಿಲ್ ಎಕಡೆ ಬೈದರೆ ಅಂದು ಎಂಕುಲು ಎಕಡೆ ಬೈದ ಬೊಕ್ಕ ಪೊಪ್ಪಲ್ನ ಬುರ್ದು ಬಾಡ್ರೆ ಪೂಜಾತಿ ಅವಂದಿ ಅರೇನ್ ಮುಲ್ಕುಲ್ಲಾದು ನಮ್ಮ ಕೊಲ್ಕುಲ್ಲರೆ ಮನಸ್ಸೇ ಬರ್ಪುಜಿ ಅಂದತೆ ಅಣ್ಣ ಅಂದು ಚಂದ್ರಿಕಾ ಅಂದು ಸರಿ ಸರಿ ನಿಖಿಲ್ ಪಾತಿರಂದು ಪ್ಲೇ ಯಾನಿರ್ನ ಪಪ್ಪಾಗ ಟ್ಯಾಬ್ಲೆಟ್ಸ್ ಕೊಡ್ದು ಬರ್ಪೆ ಸರಿ. ಬರ್ಪೇನೆ ಸರಿ. ಅತ್ತು ಚಂದ್ರಿಕಾ ಒಕ್ಕಡೆ ನಮದೇ ಎಲ್ಲಡೆ ಮಲ್ಪುನ್ ಪನ್ಗೆ ವಾ ವಕೀಲೇರ್ ನಡೆ ಪೋಂಡಲ್ಲ ನಮಕ್ ತಿಕ್ಕೊಡ ಏನ ಆಸೆ ನಂಕ ತಿಕ್ಕೊಂಡೆ ಅದ ಅವಂದು ಬೊಕ್ಕ ಪೊಪ್ಪಲ ಇನ್ನಿಯ ಎಲ್ಲೇನ ಬಂದುಲ್ಲೇರು ಅರ್ನ ಬೊಕ್ಕ ಕಡೆತ ಕಾರ್ಯ ಒಂಜಿ ನಿನ್ನ ಅಲ್ತ ತೋಟದ ಜಾಗ ಉಂಡತ ಅಲ್ಪ ಮಲ್ತ ಮುಗಿಪುಗ ಅವಂದ ಅವಳು ಮತ್ತೆ ಆಪುಚಿ ಪಂಡಾಯ್ತಾ ಅವೆಂಕ ಸೇರ್ನ ಜಾಗ ಈ ಬಿಸ್ನೆಸ್ ಗಂದೆ ನಿನ್ನ ಜಾಗ ಹೆಚ್ಚ
ಅವಳೆ ಮನ್ಪುಗ ಅಲ್ಪ ಒಂದು ಚಂದ್ರಿಕಾ ನಿನ್ನ ತೋಟದ ಜಾಗಡೆ ಮತ್ತೆ ಮುಗಿಪುಗ ಆ ಪುಜಿ ಅವ್ ಎಂಕ ಸೇನ ಏನೋ ಜಾಗ ನಿಕ್ಕ ಬಿಸ್ನೆಸ್ ಕಂದಿನ ಜಾಗಡೆ ಮನ್ಪುಡ ಅವೇ ಫೈನಲ್ ಆತೆ ಅವ್ ಮರದೆ ಅಲ್ಪ ಅಂಡ್ ಅಲ್ಪ ಒಟ್ಟಾರೆ ನಮ್ಮ ಮಲ್ತಿರ ಪ್ಲಾನ್ ಆಯ್ನಾತ್ ಬೇಗ ಸಕ್ಸಸ್ ಔಟ್ ಚಂದ್ರಿಕಾ ಯಾನ್ ಸಿಂಗಾಪುರ ಹೊಡೆದು ಬತ್ತೀನತ ಅಂಚ ಫುಲ್ಲು ಟಯರ್ಡ್ ಆತಂಡು ಯಾನ್ ಪೋತಂತೆ ರೆಸ್ಟ್ ಮಲ್ಪ ಯಾವ ಯಾಲ ದಿಲ್ಲಿಡ್ದೆ ಬೈದಿನ್ ಯಾಲ ಟಯರ್ಡ್ ಆತೆ ಎಂಕ್ಲ ರೆಸ್ಟ್ ಬೋರ್ಡು ಅವ್ ಮರದೆ ಹೊರ ಮಲ್ತು ಪೋಯ್ ನೀವು ಚಂದ್ರಕಾಂತೇರೆ ವಕೀಲೇರು ನಿಕುಲ್ ರಡ್ಡು ಜನಲ ಮುಲ್ಪತಿಕಿನ ಭಾರಿ ಎಡ್ಡೆ ಅಂಡಿ ಒಂದು ನಿಕಲ್ನ ಪೊಪ್ಪನ ರಡ್ಡು ಪೇಪರ್ ಉಂಡು ಅವಕ್ಕೆ ನಿಕಲ್ನ ರಡ್ಡು ಜನತೆಲ್ಲ ಸೈನ್ ಆವಡು ಒನ್ ಸೆಕೆಂಡ್ ಯಾನ್ ನಿಗಲ್ನ ಪೊಪ್ಪಾಡ ಪಾತಿರ್ದು ಬರ್ಪೆ ವಕೀಲೇರೆ ಒಂದು ಇರ್ನ ಪಪ್ಪನಂತೆ ಟ್ಯಾಬ್ಲೆಟ್ಸ್ ಗನ ಇರುತ್ತಂಡೆ ಮಲ್ಲೆತ್ತು ಕೊರ್ಲೆ ಕನಪ ಇಂತ ರೇಟ್ ಅಂತ ಕಾಸ್ಟ್ಲಿ ಆದುಂಡು ಈ ಟ್ಯಾಬ್ಲೆಟ್ಸ್ನ ಕಂತು ಕೊರ್ಲೆ ಇರ್ನ ಪಪ್ಪನ ಎಟ್ಟೆಡ್ತು ಅನ್ಲೆ ಪೊಪ್ಪ ನೆಡ್ಡೆಡ್ತು ಓಡಿಗೆ ಹೆಂಗೊತ್ತು ಜಡ್ಡೆಡ್ತು ಏರೆ 5,000 rupees ಚಂದ್ರಿಕಾ ಯಾನ್ ಸಿಂಗಾಪುರದ ಟ್ರಾವೆಲ್ ಮಲ್ತಿನತ ಅಂಚ ಫುಲ್ಲು ಟಯರ್ಡ್ ಆದ್ ಪೋತುಂಡು ಯಾನ್ ಪೋತಂತೆ ರೆಸ್ಟ್ ಮಲ್ಪೆ ಪೊಪ್ಪನ ಟ್ಯಾಬ್ಲೆಟ್ ಒಂಚ ಪತಂಬಲ್ಲ ಅವು ಯಾಲ ದಿಲ್ಲಿಡ್ದೆ ಬೈದಿನ್ ಯಾಲ ಟಯರ್ಡ್ ಆತೆ ಪೋದಿ ಪತಂಬಲ ಅಂಚತ್ತ ಚಂದ್ರಿಕಾ ಯಾನ್ ಫ್ಲೈಟ್ ಟ್ರಾವೆಲ್ ಮಲ್ತಿನತ ಅಂಚ ಫುಲ್ಲು ಬಚ್ಚಿದುಂಡು ಯಾನ್ ಪೋತಂತೆ ರೆಸ್ಟ್ ಮಲ್ಪ ಈ ಪೋದು ಟ್ಯಾಬ್ಲೆಟ್ ಪೋತಂಬಲ್ಲ ಆ ಪುಜಿ ಪಂಡತ್ತ ಈ ಪೋದ್ ಪತಂಬಲ ಆತೆ ಚಂದ್ರಿಕಾ ಟ್ಯಾಬ್ಲೆಟ್ಸ್ ಕಂತಿ ಬಿಟ್ಟಿಗೆ ಯಾರು ಪಾಪ ಹುಷಾರಾಪೇರಿಂದ ಉಲ್ಲ ಹಿಡಿತೆ ವಕೀಲೇರ್ಲು ಅಕ್ಲೇತು ನಮ್ಮ ಗಲಾಟೆ ಅನ್ಪುರ ಸರಿ ಆಯ್ತು ಪೋದಿ ಪಕ್ಕಡೆ ಪತಂಬಲ ಎಂಕ ಆಪುಜಿ ಇಯರ್ ನಮಗೆತ್ತ ನಿಕ ಟ್ಯಾಬ್ಲೆಟ್ಸ್ ಕನೆರ್ಲ ಆಪುಜಿ ಮಾರಾಯ ಪೋಯ ಒರ ಪತಂಬಲ ಓ ಈ ಮೋಕೆದ ಮಗಲತ್ತ ನಿಕ್ಕಿತ ಕಂಡ ತೀರುಜ ಆಪುಜಿ ಈ ಪತಂಬಲ ಪೋ ಈ ಮರ್ಲ ಮಾತ್ರ ಚಂದ್ರಿಕಾ ಪಕ್ಕಡೆ ಬತ್ತು ಟ್ಯಾಬ್ಲೆಟ್ಸ್ ಪತಂಬಲ ಆಪುಜಿ ಪಂಡತ ಈ ಪೋದ್ ಪತಂಬಲ ಈ ಆನಿ ಅಟ್ಟೆ ಅಟ್ಟಿದ ತಂದ ಅಪಕನಿಗೆ ಗೊತ್ತಾಗ್ತಿಜ ಆಪುಜಿ ಈ ಪತಂಬಲ ಎಂಗ ನೋಡಿ ಈ ಕಾನ ಉಂದಲೆ ದಾದಮ್ಮ ಒಂದು ಖಾಲಿ ಅಯ್ಯಗೆ ಮಾತ್ರ ಕನ ಅಯ್ಯಗೆ ಮಾತ್ರ 80 ರೂಪಾಯಿ ನಿಕ್ಕಲು ವಿಶ್ರಾಂತಿ ಮನ್ಪಲೆ 89 ಕೊರ್ಲೆ ಎಲ್ಲ ಅಯ್ಯಗೆ ಮಾತ್ರ 89 ರೂಪಾಯಿ ಆ ಒಂದು ಭುಜಂಗಣ್ಣ ಪಲ್ಲಕ್ಕ ಪೊಪ್ಪಂಚೊಲ್ಲಿருந்து ಕೇಂದ್ರ ನೆನಪಾಯ್ತು ಭುಜಂಗಣ್ಣ ಎಂಚೊಲ್ಲೇರು ಭುಜಂಗಣ್ಣ ನಿಕ್ಲೆಗೆ ಅಯ್ಯನ ಇತ್ತಾಂಡ ನೆನ್ಪಾಡತ್ತ ಎನ್ನಯ್ಯೇ ಪ್ರಪಂಚಡಿ ಏರೆಗ್ಲ ಮೋಸ ಮಂತಿನಾರತ್ತು ಅರೆಗೆ ದೇವರ್ಲ ಮೋಸ ಮನ್ಪೇರಿ ಆರೆ ಹುಷಾರ ಒಂದಿರ್ಲೇರಿ ಅಯ್ಯಗೆ ಟ್ಯಾಬ್ಲೆಟ್ ಅತ್ತೆ 89 ರೂಪಾಯಿ ಆ ಒಂದು ವಕೀಲರೇ ಸೈನ್ ಪಾಡ್ರಿ ಇತ್ತು ತಿಂಕ್ ಪಾಡ್ವೆ ಅಣ್ಣ ಆಯ್ ಬಗಲ್ದು ಪೋಯೆ ಆರು ಉಸರ ಒಂದುಲೇರ್ ಗತ್ತ ಅಬ್ಬೆ ಮಂಡೆ ವೆಚ್ಚ ನನ್ನ ಜಾಸ್ತಿ ನಮ್ಮ ಕೂಲ್ ಉಂತೆ ರಾಪುಚಿ ಆಯ್ನಾತ್ ಬೇಗ ಮುಲ್ತ ಸೆಟಲ್ಮೆಂಟ್ ಬಂತು ಪೋಯ್ ಒಂದ್ ಕೆಲ್ಸ ಅನ್ಪು ಈರೇನ್ ಸಿಂಗಾಪುರ್ಲೆ ತಂಬೋಲ ಅವ್ವ ಒಂದು ಚಂದ್ರಿಕಾ ಅಲ್ತ ಚಳಿಕಾರನ ಹೆಲ್ತ್ ಮಸ್ತ್ ಹಾಳಪ್ಪನು ಈ ಏರೆ ಡೆಲ್ಲಿಗೆ ತಂಪು ಅವ್ ಸಾಧ್ಯನೇ ಇಜ್ಜಿ ಡೆಲ್ಲಿಗೆ ತಂಪೋಂಡ ಅರ್ನ ಕಂಡೀಷನ್ ನನಲ ಹಾಳಾವ್ ಈರೇನ್ ಸಿಂಗಾಪುರ್ಲೆ ತಂಬೋಲ ಅವ್ವ ಒಂದು ಚಂದ್ರಿಕಾ ಈ ಏರೆ ಡೆಲ್ಲಿಗೆ ತಂಪು ಆ ಪುಜಿ ಪಂಡೆತ್ತ ಇಲೆ ತಂಬೋಲ ಈ ಮರ್ಲ ಮಾತ್ರ ಚಂದ್ರಿಕಾ ಕೂಡ ಅರೆ ತಂಪು ಧರ್ಮ ಆನಿ ಅರ್ನ ಅರ್ಧ ಸಿಂಗ್ಲೆ ಪಾಡ್ದು ಸಿಂಗಾಪುರ ಬಿಸ್ನೆಸ್ ಮಾಡಿರತ್ತೇನ ಇನಿ ನಾನೇ ಲೆತಂಬೋಯ್ದ ಬುಜನಿಕ್ಕ ಓ ಬಾರಿ ಮಲ್ಲ ಸುಬಗೇದಿ ಆನಿ ಅಟ್ಟೆಟ್ಟಿದ ತಂದ ಇತ್ತು ಸಿಂಗಾಪುರ ನಾಳೆ ಫ್ಲಾಟ್ ಮಾಡ್ದ ಒಂಜಿ ಫ್ಲಾಟ್ ಕುಲ್ಲ ಇತ್ತು ನೀರು ಜನಿಕ್ಕ ದಾಯಗಲ ಟೈಮ್ ಅಲ್ಪವರ್ಯ ನಿಕುಲು ಪಾತಿರನ್ ಪೂರ ಹಣವಲು ಜೊತೊಂದು ಕೆಮಿಕೊರನಿತ್ತೆ ನಾನೇ ಏನನ್ನು ಸಿಂಗಾಪುರಗುಲೆ ತಂದು ಕೊಂಡ ಎನ್ನ ಆರೋಗ್ಯ ಹಾಳಾವು ಪನ್ಪನ ನಿಕ್ಕು ಈ ಆನಿ ಉಪ್ಪೆಸ ಬತ್ತು ದಿನಾರಳೊಂದು ಪುನಗ ಯಾನಿ ಏತ್ ಖರ್ಚು ಮಲ್ತೆ ಆಸ್ಪತ್ರೆ ಡಿಗುಲ್ಲೆ ಏತ್ ಖರ್ಚು ಮಲ್ತೆ ಮಗ ನೆಂಬುಂಡ ನಿಕ್ಕು ಇದಾನೆ ಮಗ ಏನ ಡೆಲ್ಲಿಗಿಲೆ ತಂದು ಕೊಂಡ
ಅಂತ ಧೂಳುಗು ಎನ್ನ ಆರೋಗ್ಯ ಹಾಳವನ್ಪನ ನಿಕ್ಕು ಗೊತ್ತುಂಡದೆ ಈ ಒಂಜಿ ಎಡ್ಡೆ ಕಲ್ತದು ಮಲ್ಲ ಜನ ಹೊಡು ಬಂದು ಏತು ಕಲ್ಪಯ ಪೋಯರ ಬರ್ರೆ ಬಂಗ ಹಾಪುಂಡು ಕಾರ್ದ ವ್ಯವಸ್ಥೆಲ ಮಲ್ತಿತ್ತ ಮಗ ನೆಂಪುಂಡ್ರೆ ನಿಕ್ಲೆ ಅಯ್ಯ ಇಡ್ದಯ್ಯ ಬರ್ರೆ ಪೋಯಾರ ಇರೇಗು ಸರಿದ್ದಯ್ಯ ಇರು చెప్పులయ్యా तू यारदे बैग पुनाद मोहके निकले उंडदे बे ಎನ್ನ ಚಾಕಿರಿ ಮಲ್ತೊಂದು ಇಲ್ಲದ ಬೇಲೆದಾಯಲ ಕತ್ತದು ಏನನ್ನು ಮಸ್ತ್ ಮೋಹಕೆ ಮಲ್ಪಿ ಬ್ಯಾಗಿತ್ತಿನ ಮೋಹಕೆ ನಿಕ್ಲೆ ಉಂಡ ಇನಿ ಯಾನು ಮಸ್ತ್ ವರ್ಷದ ಹೆಂಗದಿತ್ತಿನ ಸತ್ಯ ನೀನಿ ಪನ್ಪೆ ಮಗ ಬೆ ಭುಜಂಗೆ ಬೇದೇರ್ ಲತ್ತು ಬೆ ಎನ್ನ ದುಂಬುದ ಬಡದಿನ ಮಗೆ ಅಯ್ಯ ದಾದ ಬನ್ಪರಯ್ಯ ಅಂದು ಮಗ ಅಂದು ನಿಕುಲು ಕಾಸಂದು ಜೋಬಡೊಂದುಲ್ಲಾರು ನಿಕ್ಲೆಗ್ ವಿದ್ಯೆ ಕೊರಿಯ ಪೂರ್ತಿನ ಪೂರ ಕೊರಿಯ ಮಗ ಬ್ಯಾಗ್ ವಿದ್ಯೆ ಕಲ್ಪಜ್ಜಿ ಮೇನು ಇಲ್ಲದ ಬೇಲೆದಾಯಲ ಕತ್ತಿಕೊಂಡೆ ಆಂಡ ಮೇನ್ನ ಚಾಕಿರಿ ಮಲ್ತಂದು ಎನ್ನೊಟ್ಟಿಗೆ ನಿತ್ತಂದು ಎನ್ನ ಮನಸ್ಸಿಗೆ ಎಂದಿಯ ಮಗ ಬೇ ಆಯ್ಕೆ ಓಡಾದು ವಕೀಲೆರಡ ಬಂದು ಎನ್ನ ಆಸ್ತಿನ ಪೂರ ಮೇನ ಪುದಡಿ ಬರೇ ಮಗ ಮಗ ನನ್ನ ಎಂಕದ ಹಾಲ ಪೋಚಿ ಮಗ ಪೂರ ಮೇನ ಪುದಡಿ ಬರೇ ಪದೆ ನನ್ನ ಮೂಲೆ ಅರ್ಧ ಜೀವ ಆತೆ ಯಾನು ನನ್ನ ಅರ್ಧ ಜೀವನ ಹೋಲಾಂಡಲ ಪೋದು ದೇತನ ಮಗ ಅಯ್ಯ ఈడు సైతులయ్యా బతుకులయ్యా ఈడు దాదే పోతుందయ్యా అయ్యా ఈయనకు నెలుపుండే వెళ్ళి ఎప్పుడుగా ఈరోజు జక్కెళ్ళుకుల్లదు చందమామ అంతపోదు అలాని నా అమ్మ ಬಂದು ಬಣ್ಣದ ಕತೆ ಒಂದಿತ್ತಾರಯ್ಯ ಅಣ್ಣ ಇರಗಿರಟ್ಟು ತಿಂಗಳು ಇರ ಹಾಸಿಗೆ ಡುಪ್ಪನಾಗ ಇದೆ ಒಂದೇ ಜಗಳ ಹಿಡ್ಕೊಳ್ದು ಚಂದ ಮಾಮಂತೂದು ಅಮ್ಮ ಏನ ಅಯ್ಯನ ಬಿರಗೋರು ಒಂದು ಬುಡ್ದು ನಟೊಂದಿತ್ತಯ್ಯ అయ్యా యానేరయ్యా సాదిడు బూర్దు సైఫు నాయ్యా యాను ఎనల్ని 96 ఉండ్ರೆ ಒಣಸಿ ಕೊರಿಯರಯ್ಯ ಆಸ್ತೆ ಕೊರಿಯರಯ್ಯ ಪ್ರಪಂಚನ ತೋಪು ನಂಚಿನ ಬುದ್ಧಿ ಕೊರಿಯರಯ್ಯ ಆಡ என்ன பிரபஞ்சனே இறையா என்ன பிரபஞ்சனே இரு ಊರೆಲ್ಲ ಬಂದ್ಪೇರು ಪ್ರಪಂಚಡು ಅಪ್ಪ ನಮ್ಮಕಿನ ಶ್ರೇಷ್ಠ ಅಂದು ಬಂದ್ಪೇರು ಆಡ ಎಂಕ ಅಪ್ಪೆಜ್ಜರಯ್ಯ ಒಂಜಿ ದಿನಲ ಅಪ್ಪನ ಮೋಕೆ ನೆನಪು ಬರೋದಿಲ್ಲ ಸಂಖ್ಯೆರಯ್ಯ ಅಯ್ಯ ಎನ್ನ ತಂಗಡಿ ಎನ್ನ ಮಿಗ್ಗಿ ಈ ಮಲ್ಲ ಇಲ್ಲಡು ಬಾರಿ ಸೋಕುಡು ಬುಲಯ್ಯ ಇನಿ ಆಗ್ಲೇ ನಾನು ಏತಿ ಕಷ್ಟಡು ಸಾಂಗದಿತ್ತರಲ್ಲ ಇನಿ ಅಕ್ಕಳು ಮಲ್ಲ ಜನಕ್ಕುಲು ಇನಿ ಕಾನಗ ಆಗ್ಲೇ ಜ್ಞಾನ ಬೇಳೆದಾಯ ಅದು ಪೋಯಯ್ಯ ಅಯ್ಯ ಎಂಕ ಆಸ್ತಿ ಬರ್ತಯ್ಯ ಎಂಕ ಆಸ್ತಿ ಬರ್ತಯ್ಯ ಆಸ್ತಿ ಪೂರ ಆಗ್ಲೇ ಕೊರ್ಲಯ್ಯ ಎಂಕ ಇರ್ಬೋಡಯ್ಯ ಇಜ್ಜಿ ಮಗ ನನ್ನ ಇರಿನ ಬಾಡ ಅಂಚ ಸೈಪ ಅಂತ ಬರ್ರೆ ಬಲ್ಲೆಯ್ಯ ಮಕ್ಕಳಿಡ್ರಿ ಆಣ ಮಸ್ತ್ ಕಲ್ತೆ ಮಗ ಎಂಕ್ಲೇನು ಮಲ್ಪಲೆ ಪಪ್ಪ ಯಾನು ಮಾತಿರಗಲ್ಲ ಪನ್ಪಿನ ಒಂಜೆ ಜೋಕ್ಲೆಗೆ ವಿದ್ಯೆ ಕೊರ್ಲೆ ಅಂಡ ಆಸ್ತಿ ಮಲ್ತಿ వచ్చి
ವಿದ್ಯೆನು ಕಂಠರ ಪೂಜಿ ಆಸ್ತಿ ನಂಡಲ ಕಂಡೊಲಿ ಪ್ರೀತಿದ ಬಂಧುವೆ ಏಪಲ ಜೋಕ್ಲೆಗ್ ಆಸ್ತಿ ಮಂತದಿ ಒಚ್ಚಿ ಆಸ್ತಿನ ಏರೆಗ್ಲ ಲಕ್ಕೌಲಿ ವಿದ್ಯೆ ಬೊಕ್ಕ ಎಡ್ಡೆ ಸಂಸ್ಕಾರ ಕೊಲ್ಲೆ ವಿದ್ಯೆನ ಏಪಲ ಏರೆಗ್ಲ ಲಕ್ಕಾರ ಆಪುಜಿ ಆ ವಿದ್ಯೆಡೆ ಜೋಕುಲು ಬೋಡಾಯ್ನಾತ್ ಆಸ್ತಿ ಮಲ್ಪುನ ಧೈರ್ಯ ಬೊಕ್ಕ ಸನ್ಮಾರ್ಗನ್ ತೋಜಾಲೆ ಜೋಕ್ಲೆಗ್ ಶ್ರಮ ಬೊಕ್ಕ ಸಾರ್ಥಕತೆದ ಅರಿವಾನಗ ಸಂಬಂಧಲು ಗಟ್ಟಿಯಾದುಪುಡು ಇಜ್ಜಿಂಡ ಈ ಅಯ್ಯಗ ಬತ್ತಿನ ಪರಿಸ್ಥಿತಿ ಪ್ರತಿ ಎಲ್ಲಡ್ಲಾತು ಓಡಾವು ಬಂದಲ ಸ್ಟಾರ್ಸ್ ಈ ಕಲಾ ತಂಡದ ಕೆಲ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಈ ವೇದಿಕೆ ಮೇಲೆ ಮಲ್ತದೇರಿ ಆಕ್ಲೆಗ್ ಒಂಜಿ ಅಭಿನಂದನೆಯನ್ನು ಕೊರ್ಪಿನಂಚಿನ ಪೊರ್ತುಂದು ಏನ್ಗ ಮೊಕ್ಕಲ ಪರ್ಫಾರ್ಮೆನ್ಸ್ ಎಂಚೈತನ ಪನ್ಪಿನೇನು ನಮ್ಮ ತೀರ್ಪುಗಾರರನ್ನ ಕಳ್ಳ ಸುರುಕಾದ ಏನಕ್ಕೇನಂದಲೇ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೆ ಇರ್ನ ಅಭಿಪ್ರಾಯ. ಬಂದಲೆ ಸ್ಟಾರ್ಸ್ ಕಲಾವಿದರಿಗೆ ನಮಸ್ಕಾರ. ಎಡ್ಡೆ ವಿಷಯನು ಪತ್ತೊಂದು ಬೈದಾರು ಜೋಕ್ಲೆ ಆಸ್ತಿ ಇಲ್ಲಾಗ ಆಸ್ತಿ ಮಲ್ತು ಪಾಡೊಚ್ಚಿ ಕೆಲವು ಕಡೆಟ್ ಕೆಲವು ಮಸ್ತ್ ಘಟನೆಗಳು ನಡತಂದು ಲಾಸ್ಟ್ಗೆ ಆ ಆಸ್ತಿ ಏರೆಗ್ಲೆಜ್ಜದ ಲೆಕ್ಕ ಆತಿನ ಘಟನೆಗಳು ಮಸ್ತ್ ನಮ್ಮ ತುಳುನಾಡು ನಡತದನ್ನು ಅಂಚಿನ ಒಂದು ವಿಷಯನ ಪತ್ತೊಂದು ಒಂದು ಸ್ಕಿಟ್ ಅಭಿನಯ ಮಲ್ದಾರ್ ನಿಕ್ಲು ಬಟ್ ಅಭಿನಯ ಪ್ರಾಕ್ಟೀಸ್ ಮಾತ್ರ ಒಂಚೂರು ಕಮ್ಮಿ ತಿಲಕ ತೋಜು ಅಂತ ಹಿಂಗೆ ಪ್ರಾಕ್ಟೀಸ್ ಕಮ್ಮಿ ಮಲ್ದಾರತೆ ಒಂತೆ ತಡವರಿಕೆ ಬೊಕ್ಕ ನೈಜತೆರ್ದು ಒಂಚೂರು ದೂರ ಪೋತಾರು ಡೆಲ್ಲಿರ್ದು ಬೈದಿನ ಪೊಣ್ಣು ಡೈಲಾಗ್ ಪಕ್ಕ ಡೈಲಾಗ್ ಪನೊಂತೇರು ಎಡ್ಡೆ ಮಲ್ದೇರು 6 ಎಡ್ಡೆ ಮಲ್ದೇರು ಬೊಕ್ಕ ಇಲ್ಲದ ದನಿನ ಕುಡೊಂಜಿ ಮಗೆ ಒಂಚೂರು ಅಭಿನಯಡು ಕುಡಲ ಒಂತೆ ಕಲ್ಪೆರುಂಡು ಮಸ್ತ್ ಕಲ್ಪೆರುಂಡು ಬೊಕ್ಕ ಮೂಮೆಂಟ್ ಬಾಡಿ ಲ್ಯಾಂಗ್ವೇಜ್ ಅಂಚಿ ಇಂಚಿ ಪೋನಗ ಕೈಕಾರು ಬಂದು ನಂದೇನು ಪೂರ ಒಂಚೂರು ತಿದ್ದಂಡ ಎಡ್ಡೆ ಕಲಾವಿದೆ ಆಪರೀರು ಟೋಟಲಿ ಅಮ್ಮೇರು ಪಾಡ್ದಿನ ಪೊಪ್ಪನ ಪಾತ್ರಲ ಅವು ಇರಿಗೆ ಎಡ್ಡೆ ಸೂಟ್ ಆತನು ಇರು ಕರೆಕ್ಟ್ ಮಲ್ತದಾರೆ ಎಡ್ಡೆ ಮಲ್ದಾರು ಟೋಟಲಿ ಎಂಕ್ ವಿಷಯ ಎಡ್ಡೆ ಉಂಡು ಸಬ್ಜೆಕ್ಟ್ ಲಾಯ್ಕೊಂಡು ಬಟ್ ಪ್ರೆಸೆಂಟೇಷನ್ ಒಂಚೂರು ನನ್ನಲ್ಲ ಬೋಡಿತ್ತು ನನ್ನ ಎಂಕ್ ತೋಜುಂಡು ನೆಕ್ಸ್ಟ್ ಟೈಮ್ ಕೊಡಲ ಎಡ್ಡೆ ಮಲ್ಪಲೆ ಆಲ್ ದ ಬೆಸ್ಟ್ ಸೊಲ್ವೆಲ್ ಮಾಸ್ಟರ್ ಇತ್ತೆ ನಮ್ಮ ಮಲ್ಲ ಬಿನ್ನೆರಾಯನಂಚಿನ ಸೂರ್ಯೋದಯ ಪೆರಂಪಳ್ಳಿ ಮೇರು ಅರ್ನ ಅಭಿಪ್ರಾಯನ ಪರೋಡು ಬಂದು ಯಾನಕಿ ನನ್ವೆ ಹಾಂ ನನ್ನ ಅಭಿಪ್ರಾಯ ಎಡ್ಡೆ ಸಬ್ಜೆಕ್ಟ್ ಎಡ್ಡೆ ಥೀಮ್ ಕಾಪಿಕಾಡ ಎಣ್ಣೆ ಪಣ್ಲೆಕ್ಕ ವಿಷಯ ಎಡ್ಡೆ ಉಂಡು ಪ್ರಾಕ್ಟೀಸ್ ನನ್ನಂತೆ ಎಡ್ಡೆ ಮಲ್ತುಂಡ ನನ್ನಂತೆ ಎಡ್ಡೆ ರೀತಿ ಪ್ರೆಸೆಂಟ್ ಮಲ್ಪೊಲಿ ಬಂಡು ತೋಜುಂಡು ಪೂರ ಇಟ್ಲ ಇಂಕೊಂಜಿ ಆ ಪಿರಾವಡ್ ಒಂಜಿ ಫೀಮೇಲ್ ಪ್ಯಾಥೋ ಬರೋತ್ತು ಒಂಜಿ ಆಲಾಪನೆ ಅವು ನಿಜವಾದ ಕೇನ್ಲಂಕ ಇತ್ತು ನಾವು ಬಾರಿ ಪೊರ್ಲುಡು ಮನಸ್ಸಿಗೆ ತಟೊಂದಿತ್ತು ನಾವು ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ನಾನು ಒಂಜಿ 2-3 ಪ್ರಾಕ್ಟೀಸ್ ಆಂಡ ನಾನು ಅದು ಪೊರ್ಲ ಅದು ಮೂಡ್ದು ಬರೋ ಪಂಡದು ಎನ್ನ ಅನಿಸಿಕೆ. ಥ್ಯಾಂಕ್ ಯು. ಸೊಲ್ಮೇಲೆ ಸರ್ ಇತ್ತೆ ಶ್ರೀ ವಿಜಯಕುಮಾರ್ ಕೊಡೇಲಿ ಬಯಲು ಸರ್ ಇರ್ನ ಅಭಿಪ್ರಾಯನ ಪರೋಡು ಕೇನನ್ವೆ ಬಂದಲೆ ಸ್ಟಾರ್ಸ್ ನಮಸ್ಕಾರ ಮಾತಾಡಗಳು ಒಂಜಿ ಥೀಮ್ ಪತ್ತೊಂದು ಬರ್ತಾರೆ ದಯಮಂಡ ನರಮಾನ್ಯನ ಅಸ್ಥಿ ಬುಡ್ಪುನೆಡು ದುಂಬೆ ದೇಹದ ಅಸ್ಥಿ ಬುಡ್ಪುನೆಡು ದುಂಬೆ ಆಸ್ತಿಗೆ ಲಡಾಯಿ ಆಪುಂಡು ಅಂಚಿನ ಒಂಜಿ ಪರಿಸ್ಥಿತಿ ಯಾನು ಇಂಚಿ ಪೋಗೊಂಜಿ ತುಯ್ಯೆ ಎನ್ನ ಒಂಜಿ ಮಿತ್ರನ ಇಲ್ಲಡ್ಲ ಅಂಚನೆ ಆಂಡ್ ಪ್ರಾಣ ಪೋತುಜಿ ಅಪಗನೆ ಬಂಗಾರಗೆ ಆಡ್ನೆ ಮೆಗ್ದಿನ ಲಡಾಯಿ ಶುರು ಆತಂಡ ಅಂಚಿನ ಒಂಜಿ ಇಮ್ಮೆ ಪಲಯೇ ಒರಿಪೆರೆ ಟ್ರೈ ಮಲ್ತೊಂದುಲ್ಲೆ ತಂಗಡಿ ಬಂಗಾರ ಬೋರ್ಡ್ ಒಂದು ಗಲಾಟೆ ಮಲ್ಪನ ಇಂಚೋಗಾಂಡ ಕೊರೋನಾಡು ಡೆತ್ ಆಯ್ನ ಸಮಯ ಸ್ಟ್ರಾಂಗ್ ಇನಿತ ರಡ್ ಸ್ಟ್ರಾಂಗ್ ತುಯ್ಯ ಎಂಕುಲು ರಡ್ ಸ್ಟ್ರಾಂಗ್ ಕಂಟೆಂಟ್ ಇತ್ತಿನ ಸ್ಕಿಟ್ಸ್ ತುಯ್ಯ ಅಂಚ ಎಂಕ್ಲೆಗ್ ಕಂಟೆಂಟ್ ಒಂಚೂರು ನಲ್ಲ ಪ್ರೆಸೆಂಟೇಷನ್ ದೆತ್ತೊಂದಿನ ವಿಷಯ ಎಡ್ಡೆ ಇತ್ತಂಡು ಹರ್ಷಿತ ಮಸ್ತ್ ಫ್ಯೂಚರ್ ಉಂಡಮ್ಮ ಇರೇ ಎಡ್ಡೆ ಮಲ್ದಾರ ಇರ್ನ ಏಜ್ ಹಿಡ್ದು ಇರು ಮಿತ್ ಟ್ರೈ ಮಲ್ದಾರ ಪ್ರಯತ್ನ ಮಲ್ದಾರ ಮಾತಿರಲ್ಲ ಎಡ್ಡೆ ಮಲ್ದಿರಿ ಬಟ್ ಹರ್ಷಿತ ಮಾತಿರ ಹಿಡ್ದಲ್ಲ ಟೆಕ್ ಮಲ್ತ ಆ್ಯಕ್ಟ್ ಮಲ್ದಿರಿ ಬಾಲೆಲ್ಲ ಎಡ್ಡೆ ಮಲ್ದಿರಿ ನಲ್ಲ ಟ್ರೈ ಮಲ್ತೊಂದು ಪುಲೆ ನಲ್ಲ ಜಾಸ್ತಿ ಎಡ್ಡೆ ಪ್ರೆಸೆಂಟ್ ಆಪುಲೆಕ ಪ್ರಯತ್ನ ಮಲ್ಪುಲೆ ಗುಡ್ ಲಕ್.
ಥ್ಯಾಂಕ್ ಯು ವಿಜಯಣ್ಣ. ನನ್ನದ ಪ್ರೆಸೆಂಟೇಷನ್ಗೆ ನನ್ನದು ಪೊರ್ಲು ಮಲ್ಪಲೆ ಪನ್ಪಿನಂಚಿನ ಒಂದು ಅಭಿಪ್ರಾಯನು ತೀರ್ಪುಗಾರ ನಕಲ್ ಕೊರಿಯರ್ ಆ ಅಭಿಪ್ರಾಯನ ಪೊತ್ತೊಂದು ನನ್ನ ನಿಖಲ್ ಮಲ್ಪನಂಚಿನ ಪರ್ಫಾರ್ಮೆನ್ಸ್ ನನ್ನಾತ ಎಡ್ಡೆ ಅದು ಮೂಡ್ದು ಬರಡು ಪನ್ಪಿನಂಚಿನ ಒಂಜಿ ಶುಭಾಶಯನಿಗೆ ಕೊನೊಂದು ನಿಕ್ಲಿಗೆ ಮಾತಾಡಗ್ಲ ಆಲ್ ದಿ ಬೆಸ್ಟ್ ಶುಭಾಶಯ. ಪ್ರಾಯೋಜಕರಿಗೆ ಸೊಲ್ಮೇಲೆನು ಸಂದಾಯ ಮಲ್ಪನಂಚಿನ ಪೊರ್ತು ಕಾರ್ಯಕ್ರಮಕ್ಕೆ ಸಾಕಾರನು ಕೊರನಂಚಿನ ಸಿಟಡೆಲ್ ಡೆವಲಪರ್ಸ್, ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್, ಅಮೃತ್ ನೋನಿ, ಅಕ್ಷಯ ಅಕ್ವಾಟೆಕ್ ಅಂಚನೆ ಮಾತ ಪ್ರಾಯೋಜಕರ ನಕ್ಲೆಗೆ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದುಲ್ಲ ಕಾರ್ಯಕ್ರಮಕ್ಕೂ ತೀರ್ಪುನು ಕೊರನಂಚಿನ ಅಂಚನೆ ಅಭಿಪ್ರಾಯನ ಪನ್ನಂಚಿನ ತೀರ್ಪುಗಾರರ ನಕ್ಲೆಗೆ ಬಿನ್ನೆರೆಗೂ ಸೊಲ್ಮೇಲೆನು ಸಂದಾಯ ಮಲ್ತಂದುಲ್ಲ ವೇದಿಕೆದ ಮೇಲೆ ಬತ್ತದ ಎಡ್ಡೆ ಕಲಾ ಪ್ರದರ್ಶನ ಕೊರನಂಚಿನ ಕಲಾವಿದರ ತಂಡದಕ್ಲೆಗೆ ಸೊಲ್ಮೇಲು ಅಂಚನೆ ಈ ಕಾರ್ಯಕ್ರಮ ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ಪಂಡ ನಿಕ್ಲೆಗೆ ಗೌರವದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಮುಕ್ತಾಯ ಮಲ್ತಂದುಲ್ಲ. ನನ್ನ ಬರ್ಪಿನಂಚಿನ ಸಂಚಿಕೆ ಐಟ ನಮ್ಮ ತೋಡಾಯಿನಂಚಿನ ನಾಟಕ ಐತ ಪರ್ಫಾರ್ಮೆನ್ಸ್ ಒಂದೇನು ಮಾತ ತುಯ್ಯರ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.